ಐವತ್ತಾಜೆಟ್ಟು ಭಾಷಾ ವಾರ್ಪಂಚಾಂಡ್ ಆ ಪೊರ್ತುಗು ತುಳುಕು ಒಂಜಿ ರಾಜ್ಯ ಆತೊಡೆತ್ತದು ಅಂಚಿನ ಒಂಜಿ ಮಾನ್ ಭಾಷೆಗೆ ಅನ್ಯಾಯ ಆದುಕೊಂಡು ಆಂಡ ಇತ್ತ ಕರಾವಳಿ ಚಿಕ್ಕಮಗಳೂರು ಕೊಡಗು ಶಿವಮೊಗ್ಗದಲ್ಲಿ ತುಳುವೇರು ಮಸ್ತು ಜನ ಉಳ್ಳೇರು ಮಸ್ತು ತುಳುಪಾದ ಕೋಟಿಗಟ್ಟಲೆ ಜನ ಇತ್ತಂದಲ್ಲ ಅದಕ್ಕೆ ಒಂಜಿ ಸರಿಯಾದ ಮನ್ನಣೆ ತೆಗೆದಿ ಆಡ ತುಳುನಾಡು ಟ್ರಸ್ಟ್ದಾಗಲು ಆ ನಮ್ಮ ಸಂಸ್ಕೃತಿನ ಉರಿಪಾರ ಭಾರಿ ಪ್ರಯತ್ನ ಮಲ್ತೊಂದುಲ್ಲೇರು ಎಡ್ಡೆ ಕೆಲಸ ಮಲ್ತೊಂದುಲ್ಲೇರು ನಮ್ಮ ಇತ್ತ ಕರ್ನಾಟಕ ಸೇರಿನಲ್ಲ ನಮ್ಮ ತುಳಿತ ಬಗ್ಗೆ ಹೆಚ್ಚಿಗೆ ಅಭಿಮಾನ ಹೊಂದಿನಾಗಲು ದಯಮಾಡಿ ನಮ್ಮ ತುಳುವಕ್ಕನ್ನು ಹೋಗು ಈ ರೀತಿ ರೂಪನಾಗ ಆ ತುಳಿತ ಸಂಸ್ಕಾರ ಸಂಸ್ಕೃತಿ ತಿರುಪವನ ಕೆಲಸ ಅವಳು ಗಾರ್ಡ್ ನಮ್ಮನ್ನ ಆ ಒಂದು ಇತ್ತರ ಬಗ್ಗೆಲ್ಲ ಗೊತ್ತಾವಳು ಮುಖ ತುಳಿತ ಬಗ್ಗೆ ಕೆಲಸ ಮಾಡ್ತಾನ ಮಠ ಮಂದಿರದ ಬಗ್ಗೆ ಅಕುಲ್ಗಳೆಲ್ಲ ಒಂಜಿ ಕೇಳೊಂದು ಒಂಜಿ ತುಳುನಾಡು ಟ್ರಸ್ಟ್ದಾಗಲು ಎಡ್ಡೆ ಕೆಲಸ ಮಾಡ್ತೊಂದಿಲ್ಲೇರು ಮಾತಾಡ್ಲಿಕ್ಕೆ ಸಹಕಾರ ಕೊಡು ದಯಣ್ಣ ನಮ್ಮ ಆತ ತುಳುವೇರು ಒಂಜಿ ಲಿಪಿ ಒಂದೊಂದೇ ಹೆಚ್ಚಿಗೆ ಜನಕ್ಕೆ ತುಳುವೇರಿಗೆ ಗೊತ್ತಂದ್ರೆ ಒಂದು ಪರಿಸ್ಥಿತಿ ಆಗ್ತದೆ ಒಂಜಿ ಕಾಲಡು ಕೃಷ್ಣದೇವರಾಜರಂತ ಮಹಾರಾಜರನಾಗಲು ಕೂಡ ತುಳು ಅರಸು ಆದಿರ್ತಾರೆ ಅಂಚಿನ ಒಂದು ಮಹಾನ್ ಭಾಷೆಗೆ ಅನ್ಯಾಯ ಬಿಟ್ರೆ ಬರಲಿ ಮತ್ತು ತುಳುನಾಡು ಟ್ರಸ್ಟ್ದಾಗಲು ಪ್ರಯತ್ನ ಮಾಡ್ತಿದ್ದಾರೆ ಅದಕ್ಕೆ ಮಾತೆಲ್ಲ ಸೇರಿ ಸಹಕಾರ ಕೊರ್ಕ ತುಳು ಭಾಷೆನ ಒರಿಪಾಗ ನಮ್ಮ ಅಪ್ಪೆ ಭಾಷೆನೇ ಪಾತಿರ್ಗ ಅಪ್ಪೆ ಭಾಷೆದ ಮುಖಾಂತರ ಸಮಾಜಕ್ಕೆ ನಮ್ಮ ಸಮಾಜ ಏಳಿಗೆ ಕೆಲಸ ಮಾಡ್ಬೋದ ಆ ಕೆಲಸ ಮಾಡ್ತಾರೆ ನಾನು ತುಳು ಅಪ್ಪೆಗಳ ಖುಷಿ ಹಾಕ್ಕೊಂಡು ನಮ್ಮ ಬೆಳೆದ ಅಪ್ಪೆಗಳ ಖುಷಿ ಹಾಕ್ಕೊಂಡು ನಮ್ಮ ಒಂದು ಭಾಷೆ ಒರಿಪಾಗ ಹಾಕೊಂಡು ಆ ನೋಡಿದ್ರೆ ತುಳು ಲಿಪಿನ ಬರೆಯರ್ಲ ಕಲ್ಕೊಡು ತುಳು ಭಾಷೆನ ಪಾತೆರೋಡು ಜೊತೆಗೆ ಬೇತ ಊರ್ದಾಗಲ ಪಾತ್ರೆನಾಗಲಾಗಲಿ ತುಳು ಕಲ್ಪವನ ಕೆಲಸ ನಮ್ಮ ಮಾಡ್ಬೋದು ನಮ್ಮ ಸಂಸ್ಕೃತಿನ ತಿರುಪವನ ಕೆಲಸ ನಾವು ನಮ್ಮ ಸಂಸ್ಕೃತಿ ಕೊಂಡು ಆಟ ಗೋಲ ಇನ್ನೂ ಪೂರ ಬಾಕಿ ಜಿಲ್ಲೆ ಬಾಕಿ ತುಳುನಾಡಿನ ಸಂಸ್ಕೃತಿ ತುಳುನಾಡಿ ಅದರ ಈ ತುಳುನಾಡು ಸಂಸ್ಕೃತಿಯನ್ನು ಪಿರದ ಬಾಕಿ ರಾಷ್ಟ್ರಗಳ ರಾಜ್ಯಗಳ ತೋಚವನ ಕೆಲಸ ತುಳುನಾಡು ಟ್ರಸ್ಟ್ದಾಗ ಮಾಡ್ತಾರೆ ಜನ ಒಡ್ಡೆ ಕೆಲಸ ಮಾಡ್ಕೊಂಡು ತುಳುನಾಡು ಟ್ರಸ್ಟ್ದ ಆ ಕಾರ್ಯಕರ್ತರಿಗೆ ಮಾತಾಡಲ್ಲ ಪ್ರೋತ್ಸಾಹ ಬರಲಿ ಖಾಲಿ ಬಾಯಿ ಮಾತಾಡತ್ತೆ ತನ್ನ ಮಾಡದಂತ ಮುಜಿ ಪ್ರೋತ್ಸಾಹ ಓಡಾಡ್ಬೋದು ದಯಮಂಡ ಆಗಲ್ಲ ಸರಸ್ವತಿ ಪುತ್ರರು ಲಕ್ಷ್ಮೀ ಪುತ್ರರತ್ತೆ ఆయన ನಡೆದಾರ ಮಾತಾಡ ಸಹಕಾರ ನಾಂಡ ಆ ತುಳು ಭಾಷೆದ ಬಗ್ಗೆ ಒಂದು ಅಖಂಡವಾದ ಚರಿತ್ರೆ ಬರೆದಿದೆ ದುಂಬದ ಪೀಳಿಗೆ ಐತೆ ಒಂದು ಪ್ರಯೋಜನ ತೆಗೆದುಕೊಂಡು ಪ್ರಯತ್ನ ಮಾಡ್ತಾರೆ ಮಾತಾಡ ಸಹಕಾರ ಬರೋದು ದೇವರು ಆಗಲ್ಲ ಕೆಲಸಕ್ಕೆ ಆಶೀರ್ವಾದ ಇರೋದು ದೇವರು. ನಮಸ್ಕಾರ ತಾವಳ ಬಂಧುಲೆ. ನಮ್ಮ ತುಳುನಾಡು ಟ್ರಸ್ಟ್ ಮಂಗಳೂರು ನೆತ್ತ ಆಶ್ರಯಟು ಅವಂತುಳ್ಳ ದಾಖಲೀಕರಣ ಯೋಜನೆಗೆ ಪರಮ ಪೂಜ್ಯ ಕಾವಂದೇರು ಆಶೀರ್ವಾದ ಮಲ್ತು ಶುಭ ಸಂದೇಶ ಕೊಡ್ತೀರಿ. ಈ ನನ್ನ ದುಂಬಾಗ್ಲ ಮಠಾಧೀಶರೇನ ಬುಕ್ಕ ಗಣ್ಯಮಾನ್ಯರೇನ ಶುಭ ಸಂದೇಶ ಅಂಚೆನೆ ತುಳು ಭಾಷೆ ಕಲೆ ಸಂಸ್ಕೃತಿಗೆ ಬೋಡಾತು ಸಾಧನೆ ಮಲ್ತಿನ ಸಾಧಕೆರೆನ ವಿಡಿಯೋ ಬರೋದುಂಡು. ನಮ್ಮ ಈ ಚಾನಲ್ ಮಾತಾ ತುಳುವೇರು ಲೈಕ್ ಮಾಡ್ಪಲೆ ಶೇರ್ ಮಾಡ್ಪಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ತದ್ದು ಸಮಸ್ತ ತುಳುವೇರಿಗೆ ಮುಟ್ಟಲೆಕ್ಕ ಮಾಡ್ಪಲೆ.
ಸೊಲ್ಮೆಲು. ಜೈ ತುಳುನಾಡು.